ಹಾಯ್ ಫ್ರೆಂಡ್ಸ್, ಕಿರೆಂಗದ ಸ್ನ್ಯಾಕ್ಸ್ ಮಲ್ಪುಗೈನಿ ನಮ ಕಿರೆಂಗದ ಸ್ಟಿಕ್ಸ್ದ ಲೆಕ್ಕ ಫ್ರೆಂಚ್ ಫ್ರೈಸ್ದ ಲೆಕ್ಕ ತುಲೆ ತುಂಜಿ ಶೋಕ್ ತೋಜುಂಡತೆ ಖಾಲಿ 10 ನಿಮಿಷಡು ಆಪುಣ್ಣಿಕ್ಲೆಗ್ ಬಲೆ ನಮ ಎಂಚ ಮಲ್ಪುನೊಂದು ತೂಕ ಮುಲಿಯಾನು ಒಂಜಿ ಮಲ್ಲ ಕಿರೆಂಗ್ ದೆತ್ತೊಂದೆ ನೆನ್ ಲಾಯ್ಕ್ ಮಲ್ತ ಫಸ್ಟ್ಗೆ ದೆಕ್ಕೊನೋಡು ತುಲೆ ಬೊಕೈತೆ ಒಂದೆತ್ತ ಚುಲಿ ದೆಪ್ಪುಗ ಇಂಚ ಯಾನೊಂದು ಸ್ಕ್ರೇಪರ್ ಯೂಸ್ ಮಲ್ತೊಂದುಲ್ಲೆ ಬಿಸತ್ತಿಡ್ಲ ದೆಪ್ಪೊಲಿ ಚಾಕುಡ್ಲ ಪೂರ ಲಾಯ್ಕಡ್ ದೆತ್ತ ಚುಲಿ ದೆಪ್ಪೊಡು ತುಲೆ ಅನ್ ಪೂರ ಎತ್ತೆ ಒಂದು ದೆತ್ತೆ ಚುಲಿ ಇತ್ತೆ ನಮ್ಮ ಒಂದೇನು ಲೈಕ್ ಕಟ್ ಮಲ್ಪೊಡು ತೆಲುಪುಡು ಇಂಚ ಸ್ಲೈಸ್ ಮಲ್ಪೊಡು ಸಪುರ ಸಪೂರುಡು ಮಸ್ತಲ ಸಪುರವರವಲ್ಲಿ ಕಿರೆಂಗದ ಪೋಡಿಡ್ದೊಂಚೂರು ದಪ್ಪ ಬೋಡು ಪೋಡಿದೊಂಚೂರು ನೆರ್ದಲ ತೆಲುಪಿಪ್ಪುಡು ಐಡ್ದೊಂಚೂರು ದಪ್ಪ ಸ್ಲೈಸ್ ಇಂಚ ಮಲ್ಪೊಡಲೆ ಇತ್ತು ಮುರ್ಪೂರ ಯಾನು ಸ್ಲೈಸ್ ಮಲ್ತದೆ ತೊಂಡೆ ತುಲೆ ಇತ್ತು ದಪ್ಪ ಇಪ್ಪೊಡು ಇತ್ತೆ ಒಂದೇ ನಮ್ಮ ಸಪೂರ ಇಂಚ ಸ್ಟಿಕ್ದ ಲೆಕ್ಕ ಕಟ್ ಮಲ್ಪುಗ ಕಡ್ಡಿದ ಲೆಕ್ಕ ಫ್ರೆಂಚ್ ಫ್ರೈಸ್ ಇಪ್ಪುಂಡತ್ತೆ ಅಂಚ ಅವು ಸೈಜ್ಡ್ ಅಲ್ಲೇ ಇಂಚ ಪೂರ ಕಟ್ ಮಲ್ತದೆ ತುನ್ಗ ಒಂದೇನಿತ್ತೆ ನೀರುಡು ಪಾಡ್ದಿ ಓಡು ಇಜಿನೊಂದು ಕಪ್ಪಾಪುಂಡು ಮತ್ತೆ ನೀರು ಪಾಡ್ದಿಯೇ ಪೂರ ಒಂದೇನಿತ್ತೆ ನೀರು ಪೂರ ದೆತ್ತಾನು ಇತ್ತೆ ಮಸಾಲ ಪಾಡ್ಗ 2 ಚಮಚನು ಮೈದಾ ಹಿಟ್ಟು ಪಾಡಿಯೇ ಪೊಡಣ ನಿಕುಲು ಕಾರ್ನ್ಫ್ಲವರ್ಲ ಪಾಡೊಲಿ ಮೈದಾ ಹಿಟ್ಟದ ಬದಲಿಗೆ 2 ಚಮಚ ಅರಿತ ಪುಡಿ ಪಾಡೋಡು ರೈಸ್ ಫ್ಲವರ್ 1 ಚಮಚ ಕೆಂಪು ಮುಂಚಿದ ಪುಡಿ ತೂಲೆ ನಿಗ್ಲೆಗೆ ಖಾರ ಎತ್ಬೋದು 1/2 ಚಮಚ ಜೀರಿಗೆದ ಪುಡಿ ಪಾಡೋಡು 1 ಚಮಚ ಉಪ್ಪು ಪಾಡ್ಗ ಈತೆ ಮಸಾಲ ಒಂದಕ್ಕೆ ನೆನಿತೆ ಫಸ್ಟ್ಗೆ ಲಾಯ್ಕಡೆ ಒಂಚೂರು ಮಿಕ್ಸ್ ಮಲ್ಪುಗ ಇತನಿಗೆ ಒಂಚೂರು ನೀರು ಪಾಡ್ಗ ಚೂರು ಹೆಚ್ಚ ಪಾಡ್ರೆ ಬಲ್ಲಿ 1 ಚಮಚದಾತು ನೀರು ಯಾವು ಅವನ್ ಪಾಡ್ದು ಇತ್ತೆ ಒಂದಿನ ಲಾಯ್ಕಡೆ ಕೋಟ್ ಮಲ್ಪೋಡು ಒಂದೈತೆ ಮಸಾಲ ಪೂರ ಸರಿ ಕೋಟ್ ಆವಡು ತುಲೆ ಇಂಚ ಇತ್ತೆ ಒಂದು ಮಿಕ್ಸ್ ಆಂಡು ಪೂರ ರೆಡಿ ಆಂಡು ಇತ್ತೆ ಫ್ರೈ ಮಲ್ಪುಗ ನಮ್ಮ ಒಂದೇನು ಡೀಪ್ ಫ್ರೈ ಮಲ್ಪುಗ ಮೀಡಿಯಮ್ ದೀವೋಡು ಗ್ಯಾಸ್ ಮೀಡಿಯಮ್ ದೀದು ಇತ್ತೆ ನಮ್ಮ ಒಂದೇನು ಫ್ರೈ ಮಲ್ಪುಗ ತುಲೆ ಮಸಾಲ ದಾಲ ಬುಡ್ ಪುಚಿ ದಾಯಪಂಡ ಮೈದಾ ಪಾಡ್ದು ನಮ್ಮ ಅವು ಲಾಯ್ಕಡೆ ಅಂಟ್ರದು ಕುಲ್ಲುಂಡು ತುಲೆ ರೆಡಿ ಆಂಡು ಇತ್ತೆ ಗೋಲ್ಡನ್ ಕಲರ್ ಬತ್ತುಂಡು ಇತ್ತೆ ತೆತ್ತಿಪುಕ್ಕ ಲಾಯ್ಕ್ ಕಲರ್ ಬರ್ಪುಂಡು ದೆಕ್ಕು ತುಲೆ ಇದು ಶೋಕುಡು ಕ್ರಿಸ್ಪಿ ಆತುಂಡು ಖಾಲಿ 10 ನಿಮಿಷಡು ನಿಕ್ಲ ಒಂದು ತಿಂಡಿ ರೆಡಿ ಆಪುಂಡು ಫ್ರೆಂಡ್ಸ್ ಮಲ್ತು ತೂಲೆ ಎಂಚ ಆತನ ಪಂದೆ ಇಂಕ ಪಲ್ಲೆ ಬಾರಿ ಒಂಜಿ ಎಡ್ಡೆದ ಸ್ನ್ಯಾಕ್ಸ್ ಉಂದು ಎನ್ನ ರೆಸಿಪಿ ನಿಕ್ಲಿಗೆ ಇಷ್ಟ ಅಂಡ ಶೇರ್ ಮಲ್ಪಲೆ ಲೈಕ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಥ್ಯಾಂಕ್ ಯು ಸೋ ಮಚ್.